ಹಲೋ ಗೈಸ್ ಮಾತಾ ಎಂಚೊಲ್ಲರು ಸೌಖ್ಯತೆ ಯಾನ ಸೌಖ್ಯವಿಲ್ಲ ಅಂಚೇರಿ ನಿಕೋಲ ಸೌಖ್ಯವಿಲ್ಲಾರು ಪಂದೇರು ಎನ್ನದೆ ಗೈಸ್ ಯಾನಿ ಒಂಜಿ ಎಲ್ಯ ಮಟ್ಟದ ವೀಡಿಯೋ ಮನ್ಪುಗ ಪಂಡದು ಒಟ್ಟಿರ್ತೆ ಅಂಚ ಮನ್ಪುಗ ಪಂಡದು ಇಲ್ಲ ಅಂಚ ನಾನು ಸೃತ್ಕಲ್ ಹೊಡಿತೆ ಸೃತ್ಕಲ್ ಪೋಯಿನೆಲ್ಲ ಕಾಲಿಫ್ಲವರ್ ಕಂದು ಬಟಾಣಿ ಉಂಡು ಬಟಾಣಿ ಬಟಾಟೆ ಕಾಲಿಫ್ಲವರ್ ಪಾರ್ದು ಒಂಜಿ ಕಡೆದತ್ತು ಮಸಾಲೆ ಪೊಡಿ ಪಾರ್ದು ಒಂಜಿ ಅಡಿಗೆ ಒಂಜಿ ಗ್ರೇವಿ ಲೆಕ್ಕ ಮನ್ಪೆ ಶೋಕು ಹಾಕೊಂಡು ಕಾಲಿಫ್ಲವರ್ ಎಂಚ ಮಂತಂದ ಹೋಗಿದೆ ಅಂಚ ಬನ್ನಾಗ ಒಂಜಿ ಕಾಯಿ ಹೋಗಿಗಂತ ಬೇಕರು ಮಸ್ತ್ ಇಷ್ಟ ಅಡ್ಡ ಬೆಲ್ಲದ ಎರಡು ಅಮ್ಮರ ಒಂದು ತಿಂಪು ಕಾಲಿಫ್ಲವರು ಚಿಕನ್ ಮಸಾಲ ಗರಂ ಮಸಾಲ ಬೊಕ್ಕ ಟೊಮೆಟೊ ಈರುಳ್ಳಿ ಮತ್ತು ಪಾರ್ದು ಮನ್ಪುನು ಹೋಳಿಗೆ ಅಂದ್ರೆ ಸೂಪರು ಅವು ಹೋಳಿಗೆ ಅಷ್ಟೇ ಮುಂದೆ ಹೋಳಿಗೆ ಅನ್ನ ಮಾಡಿದ್ರೆ ಸಾಕು ಮೈಕ್ ದೀತಿಜ್ಜಿ ಬರ ಬರ ಈಗ ಅನಕ ಮೈಕ ದೀಪ ಒಂಜಿ ಕಾಫಿ ಮನ್ಪೊಡಿಗೆ ಇಪ್ಪತ್ತು ಅಂಚ ಬ್ಲೂ ಕಾಫಿ ಬದಲ ಕಾಫಿ ಮನ್ಪುಗ ಈಗ ಆಡ ಮನ್ಪರ ಬೇಡ ಮನ್ಸಿ ಜಮ ಕಾಫಿ ಇಟ್ರಂಡ ಕೂಡ ಬೊಕ್ಕೊಂಜಿ ಯಾನು ಒಂದು ಕಾವಲಿ ಪತ್ತಂಬತ್ತ ಎಲ್ಲ ಇತ್ತಿನ ದೋಸೆ ಕಾವಲಿ ಐಟ್ ಲಕ್ಕುಜ್ಜಿ ದೋಸೆ ಏತು ತೆತ್ತಿ ಪಾತ್ರ ಬಂದ್ರೆ ಲಕ್ಕೊಂದಿಜ್ಜಿ ಆಯ್ತಲ್ಲ ಯಾನರ ಬಿರಿಯಾನಿನ ಸ್ಟೀಮ್ ಅವರಿಗೆ ಅವೆಂದು ಇದಾಯ್ತು ಮಿತ್ತು ಬಿರಿಯಾನಿ ಅಂತ ತೋಪು ತಿಂತೀನಿ ಅಂಚ ಒಂದು ಪತ್ತಂಬ ಇದೆ ಒಂದು ಶೋಕುಂಡು ಚಟ್ಟೆ ಕಾವಲಿ 4 ಎನ್ಪ ಬಂಡೇರಿ 400 ರೂಪಾಯಿ ಒಂದು ಪತ್ತಂಬತ್ತೆ ಅವ ದೆಕ್ಕರೆ ಬಂಡೇರಿ ಬೊಕ್ಕ ಒಂಜ ತೆಲಿ ಮೈತದು ಒಂಜಿ ದಿನ ದೀಲೆ ಬಂಡೇರಿ ಅನ್ ತೆಲಿ ಮೈ ಪೂಜೆ ಇದಕ್ಕೆ ಎಡಮೆದನ್ನೆ ನಾತು ಪಾರ್ದು ಅಂತ ಬೆಚ್ಚ ಮನ್ಪೆ ಕೊದ್ದಿ ಬೊಕ್ಕ ಒಂಜಿ ದಿನ ಐಟೆ ದೀಪೆ ಇನಿ ದಿನ ಎಲ್ಲ ಅವೇನು ದೆತ್ತದವರ ಆಮ್ಲೆಟ್ ಮನ್ಪುಲೆ ತೆತ್ತಿ ಬಾಡ್ಲಿ ಅಂಥದ್ದು ಬೊಕ್ಕನಿಗಳು ದೋಸೆ ಮನ್ಪುಲೆ ಎಡ್ಡೆಲ್ಲ ಹಾಕೊಂಡು ಬಂಡೆ ಒಂದು ಮಸಾಲೆ ದೋಸೆ ಉರ್ದು ದೋಸೆ ಮತ್ತು ಎಡ್ಡೆ ಹಾಕುನಿಗೆ ಅಮ್ಮ ನೆಟ್ಟಿ ಹೊಡಿಯಾ ಉಂಡವ ಹಾಂ ಈಗ ರಾಯಕಡೆ ದೀವರಿಗೆ ರಾಯಕಡೆ ದೀಯ ರಾಯಕಡೆ ನಿನ್ನ ಕಾಲಿಫ್ಲವರ್ ನನಗೆ ಬೆಚ್ಚ ಮಂತದ್ದು ಅತ್ತ ನೀರಿಗೆ ಫಸ್ಟ್ ನೀರು ಬೆಚ್ಚ ಮನ್ಪಡು ಅದೇ ಅನುಪ್ಪ ಒಂದೊಂದು ವೈಟ್ ರೈಸ್ ನ್ಯಾಮೂಲು ಬೆಚ್ಚ ನೀರು ದೀತೆ ಬೆಚ್ಚ ಅವಡು ಕಾಲಿಫ್ಲವರ್ ಪೂರ ದೆತ್ತದು ಐಟ್ ದೀಕ ಪಂಡದು ಹಾಂ ಬೆಯ್ಯ ಅಡಿಗೆ ಹಂಚು ಕೂಪನ್ಗೆ ಓಕೆ ತುಕ ಯಾನಂಜಿ ಕಾಲಿಫ್ಲವರ್ ಪೆಜ್ಜೆ ಯಾನ ಕೊದ್ದಿದ್ದಿನ ನೀರಿಗೆ ಉಪ್ಪು ಪಾಡುವೆ ದಾಯಿ ಗೊತ್ತಂದೆ ಅವು ಐಕ್ ಕಾಲಿಫ್ಲವರ್ದು ಪಾಡ್ರೆಗ ಕೊದ್ದಿದ ನೀರಿಗೆ ಒಂಜಿ ಈತು ಉಪ್ಪು ಪಾಡುವೆ ಅಡಿಗೆ ಕೊದ್ದಿನು ಅಂಚ ಅವು ಕೊದ್ದಿನತೆ ಬೊಕ್ಕ ಇಂಚ ಕೊನೋದು ಮುಲ್ಪ ದೀದು ಅಮ್ಮಂದು ಬೆಚ್ಚಗೆ ಒಂದು ಆಪುನ ಹಾಂ ಅಂಚತ್ತು ಪ್ಲಾಸ್ಟಿಕ್ ಅದು ಕೊದ್ದಿನ ನೀರು ಪಾಡ್ದು ಇಂಚ ನೆಕ್ಕಿಯನು ಪಾರ್ದಿಪ್ಪೆ ಬೆಚ್ಚ ದಾಯಿಗೊಂದು ಪಂಡ ದಂಟು ಬರ್ಚಿ ಪಾಡು ಸೇರು ನಂಚು ನೆಟ್ಟು ಪುರಿ ಇತ್ತ ನಮಿನಿ ಉಪ್ಪು ಹೋದ ನೀರಿಡು ಅಂತ ಬರ್ಪುಂಡು ಮಿತ್ತು ಎಲೆದೇಲಿ ಪುರಿ ಇಪ್ಪುಂಡಿಗೆ ಇವತ್ತು ಕಾಲಿಫ್ಲವರ್ ಮಸ್ತ್ ಇಷ್ಟ ಹಿಂಗೆ ಅದಕ್ಕೆ ನೀನು ಮಸಾಲೆ ಪೊಡಿ ಪಾಡ್ದು ಗಸಿ ಮನ್ಪುಗ ಚಿಕನ್ ಮಸಾಲೆ ಎಲ್ಲ ಗರಂ ಮಸಾಲೆ ಎಲ್ಲ ಪಾಡ್ದು ಮಂದ ಎಡ್ಡತ್ತದು ಮಂತದ ಉಪ್ಪಿನ ಮಾತೆಲ್ಲ ಗೊತ್ತುಂಡು ತಂದು ಎಂಚ ಮಂತಂಡೆಲ್ಲ ಓಕೆ ಅರ್ಥಂಡೆ ಇದು ಪುರಿಯಾ 10 ಇರೆ ಪುರಿ ಬತ್ತ ನಂದೇನು ಆತ ಬೊಕ್ಕಲ್ಲ ಎಷ್ಟು ಪುರಿ ಇಪ್ಪುಡ ಎಂಚ ಗೊತ್ತ ಮಿತ್ತು ಬರ್ಪುಣ ಒಂದು ಬೈಜ್ಜಿ ಅಂಜನೆ ಇಜ್ಜಿ ನೆಟ್ಟು ಪುರಿ ಎಟ್ಟು ಪುರಿ ಇತ್ತನ ಉಪ್ಪುಡು ಎನ್ನಾಡ್ರಿ ಅನ್ನೊಂದಿನ ಎಡೀಗೆ ದೀಪೆ ದೀದು
ನನ್ನ ದಾತ ಬಾಕಿದ ಐಟಮ್ ಉಟ್ರೆ ಹಾಂ ಕರೀಟ ನನ್ನ ದಾದ ಮತ ಬೋಡು ಅವೇನಿಯಾನು ರೆಡಿ ಮನ್ಪುಗ ದೇವರೇ ನಾನು ಹೆಂಗೆ ಬೋಡಿಪ್ಪಿನ ವಸ್ತು ಟೊಮೆಟೊ ನೀರುಳ್ಳಿ ಬೊಕ್ಕದಾಗ ಟೊಮೆಟೊ ನೀರುಳ್ಳಿ ಬಟಾಟೆ ಬಟಾಣಿ ಈತು ನೀವು ಪೂರ ರೆಡಿ ಮಂತದ್ದು ಕುಡೋರಾನಿ ಕಲಿಗೆ ವೀಡಿಯೋ ತುಜಪ್ಪ ಫಸ್ಟ್ ಒಂದು ಬೇಯರದಿಕ್ಕ ಬಟಾಟೆ ಮುರಿಯತಾಯನ ಬಟಾಟೆ ಪೂರ ಮೂರ್ದಾಯನು ಬಟಾಣಿ ಬಟಾಟೆ ಫಸ್ಟ್ ಒಂದು ಎಣ್ಣೆ ಇಡು ಫ್ರೈ ಮಂತದ್ದು ಪೂರ ಪಾರ್ದು ಬೇಯರದಿಕ್ಕ ಬೇಯಿಸಪ್ತಿತ್ಕೋ ರೇಟ್ ಯಾನಿತ್ತೆ ಪಾಡೋದಿಲ್ಲೇ ಕರಿಬೇವಿನ ಸೊಪ್ಪು ದೂರ ಉಂಟು ಬಾಡಿ ದಾಯಬಂಡ ಮುಸಿದ್ದು ಕೂಡ ಕಡೆ ಕೊಡಿ ಬೇಯಿಸುತ್ತಾರೆ ಬಕ್ಕ ನೀರು ಮಾಡಿಯ ನೀರಲ್ಲಿ ಬದ ಕಾರಣ ಸರಿಯಾಗಿ ಹಾಲು ಹಾಪಿಸಿ ಗ್ಯಾಸ್లో ಅಂತ ಸ್ಲೋ ದಿದಿರ್ತೇವೆ ದಾಯಬಂಡ ಅವು ಗಿಡ ಪಟ ಪಟ ಸ್ಟೀಲ್ದ ಇದು ಇಂಥ ಒಂಚೂರು ಫ್ರೈ ಮಂತುಗ ಒಂದು ಫ್ರೈ ಆಗೋದು ಅದು ಬೇಯರೆಗತ್ತ ಎಲ್ಲ ಆಯ್ಕೆ ಒಂಚೂರು ಸೋಪು ಫ್ರೈ ಮಂತದ್ದು ಬಟಾಟೆ ಬಟಾಣಿ ಬೇಯರೆ ಫಸ್ಟ್ ಪಾಡ್ನು ಅವು ಅರ್ಧ ಬೇಯ್ತಿಬೇಕ ಕಾಲಿಫ್ಲವರ್ ಪಾಡ್ನು ಅದು ತಕ್ಕ ಗೊತ್ತುಂಡತೆ ನಿಕ್ಲಿಗೆ ನ್ಯಾಚುರಲ್ ಅದು ಪುಡಿ ಪಾಡ್ದು ಅಡಿಗೆ ಎಣ್ಣೆ ಇನಿತ ನೆಂದಾಲ ಮನ್ಸ್ಬೋದು ತೊಷ್ಪೋಡು ಬಂಡದಲ್ಲ ಇಚ್ಚಿ ಅಲ್ಲ ಮಾತ್ರೆಗಳ ಗೊತ್ತುಂಡು ಬಟಾಟೆ ಬಟಾಣಿ ಕಾಲಿಫ್ಲವರ್ ಇಲ್ಲಡಿತ್ತನ ನಮ್ಮ ಎಂಚ ಮಂತುಂಡಲ್ಲ ಕಜಿಪ್ಪು ಓಕೆ ಎಡ್ಡೆ ಹಾಪುಂಡು ಅದಕ್ಕೆ ಇದು ಬೊಕ್ಕ ಏನು ಪಾಡುವೆ ಟೊಮೆಟೊ ಇಂಥ ಟೊಮೆಟೊ ಪಾಡ್ದ ಟೊಮೆಟೊ ಪಾಡಿಯ ಎಡ್ಡೆ ಕಂಡಿ ಒಂದು ಫುಲ್ ಓಪನ್ ಆಯ್ನಾಯ್ತು ಇಂಕ ಮುಲ್ಕೊಂಡು ಎಡ್ಡೆ ಹಾಪುಂಡು ಇಂತೇನಾ ಜೀಬಿದು ದೀನ ಪೋಪುಡು ನಾನು ಸರ್ಕಲ್ ಕೊಟ್ಟು ಬರ್ತೀನಿ ನಾನು ಅಂಚೆಲಿಂದ ಬರ್ತದು ಅಂಚೆ ಅಡಿಗೆ ಮಾಡ್ತಾರೆ ಬರ್ತೇನೆ ಸುರುಟು ಒಂದು ಬರ್ತೇನೆ ಗಂಟೆ ಆಯ್ತಮ್ಮ ಹಾಂ ಒಂಜಿ ಕಾಲು ಇನ್ನು ಮಧ್ಯಾಹ್ನದ ಒಂಜಿ ಕಾಲದ ಎಣ್ಣೆ ಅಡಿಗೆ ಒಂಜಿ ಕಾಲು ಗಂಟೆದ ಅಡಿಗೆ ಬೇಗ ಹಾಕ್ಬಿಡಿ ದಿನ ಕಡೆದು ಗ್ರೀನ್ ಮಸಾಲ ಮನ್ಪುಡು ಬಂದಿನಿ ಬೇಗ ಹಾಕ್ಬಿಡು ಬೇಕು ಕಡೆ ಅಂಚೆನಿ ರೆಡ್ಡಿ ಕಾಯಿ ಮುಂಚಿನ ಪಲ್ಯ ಮತ್ತು ಇದು ಬೊಕ್ಕ ಯಾರು ಬಟಾಣಿ ದಿಕ್ಕಿದ್ದಾನೆ ಗ್ಯಾಸ್ ಎಲ್ಲಿ ಮಾಡ್ತಾರೆ ಆಮ ಯಾನಕ್ಕೂ ಪಾಡು ಬೊಕ್ಕ ಪಾಡ ಬಟಾಣಿ ಪಾಡ ಒಂಜಿಕಾಯಿ ಇಟ್ಟು ಮೊಬೈಲು ಒಂಜಿಕಾಯಿ ಇಟ್ಟು ಬಟಾಣಿ ಇದು ಕರಿಪೇರು ಪೂರ ಮಂದಾರ ಬಂದು ಈಗ ನಾನು ಕಾಲಿಫ್ಲವರ್ ದಿಬ್ಬನಾಗ ಆಯ್ತು ಒಂದು ಉದ್ದದ ಪುರಿ ಇತ್ತು ನಾವು ಕ್ಲೀನ್ ಅಂತ ದಿಯೇನು ಉದ್ದದ ಪುರಿ ಇತ್ತು ನಿಮಗೆ ಸೈಡು ಉದ್ದದ ಪುರಿ ದತ್ತ ಜಾತದ ದತ್ತನು ಬಾಜನ ಪುರಿ ಒಂದು ದತ್ತ ಏನು ಹಾಂ ಅಮ್ಮಗೆ ಬಟಾಟೆ ಮಾತ್ರ ತಿನ್ನರಿಜ್ಜಿ ಐಕೆ ನಮ್ಮ ಕಾಲಿಫ್ಲವರ್ ಬೇಯ್ತೀನಿ ಅಂತ ಗಸಿ ಮಾಡಿ ಕಂಡದ್ದು ಬಟಾಟೆ ಬರೋದಿಕ್ಕದೇ ಆಗ್ತದೆ ನೋಡ್ರಿ ನನ್ನ ಜೊತ್ತರ ಮಲ್ಲ ಕಣ್ಣರುಂಡೆ ಇಂಟು ಮಾತಾವಾಡು ಅಚ್ಚುರಂಜಿ ಮದಿಮೆಂಡು ಅಪ್ಪಗ ಅವು ಮದುವೆ ಆಯ್ ಬೊಕ್ಕ ಯಾರು ಕನಪ ಅಣ್ಣ ಮದುವೆ ಗಡ್ರೆ ಅಚ್ಚುನ ಮದುವೆ ಅಚ್ಚುನ ಅಚ್ಚು ಕವಿತನ 2 ತಾರೀಕಿಗೆ ಅಣ್ಣ ಬರ್ತ್ಡೇ ಬಟಾಟೆ ಬಾಡ್ವೆ ಕಾಲಿಫ್ಲವರ್ ಬಟಾಣಿ ಬಟಾಟೆ ಇರ್ತದಲ್ಲ ನಮ್ಮ ಗರಂ ಮಸಾಲ ಚಿಕನ್ ಮಸಾಲ ಪಾರ್ದು ಕಸಿ ಮನ್ಪುಲ್ಲ ಆಯ್ಕೆ ಹಾಪುನಿ ಹಿಂಗೆ ಹೆಚ್ಚ ಮಂತನಲ್ಲ ಹಾಪುನಿ ನಾನು ತಿಂಪೆ ಏರಿಗಿದ್ದರು ನಾನು ತಿಂಪೆ ಸೇರಿಕೆ ಮಸ್ತ್ ಇಷ್ಟ ಕಾಲಿಫ್ಲವರ್ ಜತ್ತದು ದೀತೀನಿ
ತರಕ್ಲ ದೇವಲಿ ಅದು ಶೋಕ ಆತನ ಗುಲ್ದು ಗುಲ್ದಾದು ಆತಮ್ಮ ಬಟಾಟೆ ಮತ್ತು ಬಟಾಣಿ ಟೊಮೆಟೊ ನೀರುಳ್ಳಿ ಹಾಕಿ ಚೆಂದ ಮಾಡಿ ಫ್ರೈ ಆದ ನಂತರ ಅದಕ್ಕೆ ಸ್ವಲ್ಪ ಉಪ್ಪು ಹಾಕಿ ಬೇಯಿಸಲಿಕ್ಕೆ ಇಡಬೇಕು. ಬೇಯಿಸಿ ಅದ ನಂತರ ಇದಕ್ಕೆ ಒಂದು ಸ್ವಲ್ಪ ಉಪ್ಪು ಹಾಕಿ ಬಿಡುವ. ಯಾಕೆಂದರೆ ಗರಂ ಮಸಾಲೆ ಚಿಕನ್ ಮಸಾಲದಲ್ಲಿ ಉಂಟಲ್ಲ ಅದು ಉಪ್ಪು ಉಂಟು ಆಲ್ರೆಡಿ. ಸುಮ್ಮನೆ ಏಕೆ ಬಂದೆ ಇದು ಈಗ ಇರಲಿ. ಈಗ ಎಂತ ಮಾಡುವ ಅಂದರೆ ಅದಕ್ಕೆ ನೀರು ಹಾಕುವ, ಬೇಯಲಿಕ್ಕೆ ಇರಲಿಕ್ಕೆ. ಬೇಸನ್ ಸಪ್ರಾತೇನಾ ತೋರಾತೇನಾ ಚೂರು ಬೇಯಲಿಕ್ಕ ಬೊಕ್ಕಂದು ಅಂತೆ ಬೇಯ್ತಿ ಬೊಕ್ಕ ನಮ್ಮನಿക്ക് ಒಂದು ಪಾಡ್ಗ ಅದೇ ಕಾಲಿಫ್ಲವರ್ ಪಾಡ್ದು 1 ಸೆಕೆಂಡ್ ಇದು ಬಕ್ಕದಾದ ಮನ್ಪುನಿ ಒಂದು ಕೊತ್ತಂಬರಿ ಪುಡಿ, ಜೀರಿಗೆ ಪುಡಿ, ಗರಂ ಮಸಾಲೆ ಪುಡಿ, ಒಂದೊಂಚೂರು ಗರಂ ಮಸಾಲೆ ಪುಡಿ, ಚಿಕನ್ ಮಸಾಲೆ ಪುಡಿ ಈಚೆ ಮಾಡುವೆ ಆಯ್ಕೆ ಪಾಡ್ದಿಜು ನಾನು ಪಾಡೆ ಅನ್ನು ಕಾಲಿಫ್ಲವರ್ ನೆನಪು ಬೀಪಮ್ಮ ನೆನಪು ಪದ್ಧತಿಲ್ವಾ ಬೊಕ್ಕ ಬಾಕಿ ಇಂಚನೆ ಮುಚ್ಚಿದ ಅಮ್ಮಗ ಹುಡುಗಿ ಅಮ್ಮಗ ಬಿಟ್ಟು ಬಂದ್ಕೊಂಡು ಆಯ್ತು ತೀವ್ರ ಬಂದ್ಕೊಡ ತೀವ್ರ ಬೇಕು ಮನೆಟ್ಟೆ ಅಮ್ಮ ಗೊಂಚು ನೋಡುಗ ಓ ತೋಪದಿಯ ತೋಪದಿ ಬಂದ ಬೆಚ್ಚವಳು ಇನ್ನು ಕಾಯ ಕೊತ್ತಂಬರಿ ಸೊಪ್ಪು ಆಡಂಡು ಬೇಸೊಪ್ಪಿನ ಪೂರ ನೆಟ್ಟು ಕಂತ ದೀಪಕಾಯಿಸು ಎಡ್ಡೆ ಬಂದು ಎಡ್ಡೆ ಓದಿದೆ ಸ್ವೀಟ್ ಈ ಫ್ರಿಜ್ಜಲ್ಲಿ ಯಾನ್ ಎಣ್ಣೆ ಪಾಡ್ಡ ನಟ್ಟುಡು ಎಣ್ಣೆ ಬಾಡಿಯ ನೀರುಳ್ಳಿ ಬಾಡಿಯ ಅಮ್ಮ ಬಟಾಟೆ ನಂಜಿ ಹಾಕೊಂಡು ತಿನ್ಕೊಂಡು ಪೋಡಿ ಇಷ್ಟೆಲ್ಲ ಹಾಕಿ ನೀರು ಪಾಡಿಯ ಚೈನೀಸ್ ಪಾಡಿಯ ತಯಾರು ಟೊಮೆಟೊ ಪೂರ ಕಾಯಡು ಬೇಯಡು ಐಟೆ ಬೇಯಿಸೋದು ಬಾಳೆಹಣ್ಣು కొంచెం ఇస్తే మంచిగా పొడి పాడు మంచిగా పొడి పోడమా ಪಾಡೆ ಲಾಸ್ಟಿಗೆ ಒಂಚೂರು ಉಪ್ಪು
ಉನೇಕೆ ಒಂದು ಆ್ಯಡ್ ಮಾಡಬೇಕು ಒಂತ ಬಾಡ್ಬೇಕು ದಯಬಣ್ಣ ಗರಂ ಮಸಾಲೆ ಉಂಟು ಖಾರ ಏನು ಮನ್ಪೇರು ಮನ್ಸಿದ್ದು ಖಾರ ಒಂದೇ ಅನ್ಸ್ಬೇಕು ಇಂಥ ಪಾಡಿ ಯಾವುದು ಗನ್ನ ಅಂದರೆ ಯಾವುದು ಬೇರೆ ಪೂರ ಕಾಲಿಫ್ಲವರ್ ಇಷ್ಟ ಬಂದದ್ದು ಕಮೆಂಟ್ ಮೆಸೇಜ್ ಅಂತೇಳಿ ಫೈವ್ ಫಿಫ್ಟಿ ಪೂರ ಒಂದು ಇನ್ನು ಕಾಲಿಫ್ಲವರ್ ಇಂಚೆ ಫ್ರೈ ನೀರ್ಮೇ ಬಡ ಹೇ ಪೂಜ ನಾವು ಬೆಟ್ಟ ನೀರು ಒಂದು ಆಗ್ತದೆ ಅವರು ಏನು ಇನ್ನು ಹತ್ತಿರ ಸೂರ್ಯವಾ ಸೂರ್ಯ ಹೌದು ಹಾಂ ಪೆತ್ತದಿ ಅನ್ಬಿಡು ಗಾಯ ಪೆತ್ತದಿ ನೋಡು ಬಜ್ಜಿ ಪಜ್ಜಿ ತಿಂತದೆ ಬಗ ಪೆತ್ತದಾನೆ ಅಂದಾದ ಮನ್ಪುನು ಮೊಬೈಲ್ ಬಾತೊಂದು ತಿರ್ಗುಂದಾಯಿಗೆ ಬಲಿ ಬರ್ಪಿಂದಾಯಿಗಂದು ಹಿಂಗೆ ಏನು ಐಕ್ಯಾನು ಚೂರು ಎಡೆ ದೀಪ ಮಾತ ಓಕೆನಾ ಒಂತೆ ಒಂದು ಪಲ್ಟಿ ಅಪ್ಪಡು ಮಾರಂದು ಉಂತರ ಸರಿ ಕಟ್ಟು ಬಲನೇ ಇಜ್ಜೈಕ್ ಎಂದಾದ ಮನ್ಪುನು ಬೂರ್ನ ತೆಲ್ಲಿ ತೌಲಾಯ್ ಉಂಡ ತೂಚುಡ ಓಕೆನಾ ಡನ್ ಪೂರ ಒಂಚೂರು ದೆಪ್ಪಗ ಕೊತ್ತಿಮೇರಿ ಸೊಪ್ಪು ಅಡಿಗೆ ಮಂತುನಗನೆ ಅಡಿಗೆ ಒಂಚೂರು ಮಂತೊಂದು ಕ್ಲೀನ್ ಮಂತೊಂದು ಪೋಂಡ కొంచెం ఈజీ ಹಾಕೊಂಡು ಕಣ್ಣು ನೆನಪಿಸಿ ಅಂದಿಲ್ಲ ದೇನಿ ನಾನು ಮೀಶೋಡು ಆರ್ಡ್ರ್ ಬಂದೀನಿ ಅವು ದೀನಾಗ ನಮ್ಮ ದಿಯರ ಅಪ್ಪಜಿ ಮೀಶೋಡು ಆರ್ಡ್ರ್ ಬಂದೀನಿ 292 ಎಡ್ಡೆಡು ಮೀಶೋದ ಓಕೆ ಸಾರೆ ಮಾತ್ರ ಬಾಂಡ್ ಬರ್ತದಕ್ಕೆ ದೇವರ ಈ ತೆಕ್ಕು ಡಿಂಟ ಬಟ್ಟ ಬೇಯಿಸ್ತಾನೆ ಇದ್ರಿಂದ ಗೊತ್ತಾಗಿ ಮಾರೆ ಬೇಜಿ ಪಾದ ಚಟ್ಟ ಇವತ್ತು ಬೇಗ ಕಜ್ಜಿಗೆ ಬಟನ್ ಬದುದಿನ ತಿಕ್ಕಿಡ ನಮಕ್ ಇಂದು ಕಾಲಿಫ್ಲವರ್ ಏನ್ಕಲ್ಲ ಬಟನ್ ಬಟಾಟೆ ಪಾಡ ಓಕೆ ಅಮ್ಮನ ವೆಜ್ಜಿ ತೊಲೆ ಇತ್ತೆ ಅಡಿಗೆ ಕೊರೆಂಚಾಣ ಅವಳು ಬತ್ತನ ಮೂಲುಂಟು
ಇಂಕಲ ಒಂಜಿ ಅವಸ್ಥೆರಿ ಅಂತ ಬಿಡ್ತು ನಾವು ಪೂರೆಲ್ಲ ಸರಿಯಾಗಿ ತಾಯಿಲ್ಲ ತೋಜಿದ ಮತ್ತೆ ಉದ್ದ ಮುಂಚಿ ಸಂತೆ ಸುರತ್ಕಲ್ ಬಂದಿತ್ತಾ ನೈಟು ಒಂದು ಕದ್ದೆ ಒಂಜರ ಅಡಿಗೆ ಪೂರ ಒಂದು ತೆಪ್ಪುಗ ಈಗ ಬೊಲಂತೇರಿ ಇಜ್ಜಿಗೆ ಸರ್ ಒಂಜಿ ರಟಿಕೆಲ್ಲ ಬೊಲಂತೇರಿ ಕಂತಿ ಒಬ್ಬ ದೇವರ ಮುದಾದ ರಾಸಿ ತುಲೆ ತಿನ್ನದ ಒಂದುಂಡು ಮ್ಯಾಗಿ ಉಂಡು ಪಪ್ಪಂಕಾಯಿ ಉಂಡು ಅಮ್ಮನ ಜೋಳದ ರೊಟ್ಟಿ ಉಂಡು ಈಗ ರೆಡಿಮೇಡ್ ಕನ್ಕೊಂಡು ಪೂರ ನೆತ್ತ ಮಿತ್ತುಂಡಿತ್ತ ಪೂರ ನನ್ನ ಒತ್ತರ ಹೊಡಿಕ್ ಅದು ಬಿಟ್ಟು ಇಂಕ ಸಮಾಧಾನ ನಿಜ ಪೂರ ಅದೆಲ್ಲ ಪಿಳ್ಳುಂಡು ಕಿರಿಕಿರಿಯರ ಬನ್ನಿ ಅಡುಗೆ ಮಾಡ್ತಾ ಇರುವಾಗ ಈ ಬೇಲೆಲ್ಲ ಒಂಜಿ ಸರಿ ನಾವು ಅವಕ್ಕೆ ಇಲ್ಲಿ ಕಪಿಲ್ ಬಿಟ್ಟು ಅಂಡು ಅವಳಿಗೆ ಆಗುತ್ತದೆ ಯಾನಿ ಕೊತ್ತಂಬರಿ ಸೊಪ್ಪುನು ನೆಟ್ ಕಂತದ್ದು ಕ್ಲೀನ್ ಮಾಡ್ತದ್ದು ತೊಟ್ಟದಿಲ್ಲ ದೀಪಿನಿ ಮತ್ತು ಕುಡಲು ಒಂದು ಆಯ್ತಾ ಪೂರ ದೆತ್ತದು ಕಪ್ಪದ ಪೂರ ದೆಕ್ಕಿದು ಕುಟ್ಟದು ನೀರು ಕುಂಟುಡು ಹೊಚ್ಚಿದು ನಮ್ಮವೇನು ಫ್ರಿಜ್ ದೀವಳು ಆಯ್ತಾ ನಾಲ್ಕು ಕ್ಲೀನ್ ಉಂಡದೆ ಒಂದೈತೆ ಕಪ್ಪ ಆತನ ಫ್ರಿಜ್ ದಿ ಇದು ಪೂರ ಚೋದಿಕ್ಕ ಪಕ್ಕದ ಬಾಜರ ತೆಕ್ಕೊಡು ಎಣ್ಣೆ ಇಡೇದು ಬೇಲೆ ಅಡಿಗೆ ಮಂತಿಲ್ಲ ಕನಿ ನೀ ಕುಂಟಾಡ್ದು ಕೋಡೆಯನ್ನು ಅರ್ತಾರೆ ಪಾಡ್ದೆ ವಾಷಿಂಗ್ ಮಿಷಿನ್ ಪಾಡ್ದೆ ರಟ್ಟು ದಿನ ಕೊರೆಯನ್ನು ಪಾಡ್ದು ಕೊಂಡು ನೀ ಆತಿಜ್ಜಿ ಪಾಡ್ದೆ ನಾಡಿಗೆ कधी खेळायला कोणाला एन्जॉय ಮಾಡಿದೆ पहिला म्हटलं काही ॲडीच ना मंचिनी क्लीन म्हणतो तर आला बायला तुझी ಜಾಡ್ತದ ಬಕ್ಕ ಮೈ ಬಂದು ಕಲ್ತ್ಕೊಂಡು ತೀಲೆ ಅಲ್ತೆ ಬಕ್ಕ ನಡಿಗೆ ಬರ ತುಲೆ ಅಣ್ಣ ಅಡಿಗೆ ಒಂದು ವಿಷಯ ಅಂತಲೇ ಗೈಸ್ ಒಂದು ಮುಸಂಬಿ ಒಂದು ಬಾಟ್ಲಿ ಒಂದು ಡಬ್ಬೆ ನಮ್ಮನ ಪೋಸ್ಟ್ ಆಫೀಸ್ದ ಬುಕ್ಕು ಅವು ರಿಮೋಟು ಡಬ್ಬೆ ಸೋಫಾ ಇದು ಟಿ ವಿ ಹೆಂಗಲ್ಲ ರೀಚಾರ್ಜ್ ಇಜ್ಜಿ ಕರೆನ್ಸಿ ಇಜ್ಜಿ ಓಕೆ ಅನ್ಕೊಂಡು ಮತ್ತು ಅರ್ಧ ದಿನ ಒಂದು ವಾಷಿಂಗ್ ಮಿಷನ್ ಕುಂಟು ಎಲ್ಲ ಪಾಡುವ ಇನಿ ಪಾಡೋಜಿ ಏನು ಪಾಡು ಫ್ಯಾಬು ದುಮ್ ಪಾಡು ಅಂತಿರಿಂದು ಅವು ಖಾಲಿ ಆ್ಯಂಡ್ ಐಕು ಓಕೆ ನನ್ನದು ಅದತ್ತ ಜಪ್ಪ ಹಾಂ
ಫ್ರಿಜ್ ಮಿತ್ತು ಪೂರ ಅಲಂಕಾರ ದೀತುಂಡೆ ಸಾಬೂನು ಮೆಟಲ್ ಸ್ಯಾಂಡಲ್ ಒಂದು ಬೇತೆ ಒಂದು ಡಬ್ಬೆ ಕಾಪಿದ ಪುಡಿ ಜೇನುತುಪ್ಪ ಕುಕ್ಕುದ ಬುಕ್ಕ ಒಬ್ಬರ ಡಬ್ಬೆ ಅದು ಬಿಟ್ಟ ಇನ್ನು ಇದು ಏನು ಊದು ಬೇತು ತುಗ ಸರಿ ದೀಪ ನಡೆ ಓವೇನು ತೂಪಿನಿ ಓವೇನು ದೆಪ್ಪುನು ಒಂದು ಹಿಂಗೆ ಗೊತ್ತಾಗ್ಬಿಡುತ್ತೆ ಇತ್ತೇನು ನೆಕ್ ಕಾಲಿಫ್ಲವರ್ ಪಾಡ್ವೆ ತಯಾರಿಗೆ ಪುರಿತ್ತು ಮಾತ್ರ ತೆತ್ತೇನೆ ಎಣ್ಣೆ ಕಣ್ಣಿಗೆ ಬುಡ ಬೊಕ್ಕ ಚಪ್ಪುನಿ ಪುರಿ ನಾನು చాలా ತಿಕ್ಕನ್ನದು ಏರಿಂಚಿ ಓಕೆ ಹಿಂಗೆ ಮಸ್ತ್ ನರಕಲ್ಲ ಬೇಯ್ತು ಬಟಾಣಿ ಬಡ ಅದ ಬೇಯ್ತದೆ ಅದ್ರ ಬೊಕ್ಕ ಕಾಲಿಫ್ಲವರ್ ಪಾಡಿಯೇ ಏನಕ್ಕೆ ಮಂಜದ ಪುಡಿ ಬಾರ್ದೇನಾ ಬೇಯರೆ ಅಮ್ಮ ಜಗ ಮಂಜದ ಪುಡಿ ಬಾಡ ಮಲ್ಲ ಪ್ಯಾಕೆಟ್ ಕಂತಿದ್ದೆ ಓಂಡು ಅಷ್ಟು ಇಷ್ಟ ಇತ್ತು ಮಂಜದ ಪುಡಿ ಬಾರ್ದು ಕಜಿ ಹೋಯ್ಕಲ್ಲ ಮನ್ಪುನಾಂಡ ಓಕೆ ಓಕೆ ಗೈಸ್ ಒಂಜಿ ನಿಕಡ ಒಂಜಿ ಪನೊಂದುಲ್ಲ ದಾದೆ ಪಂಡ ಅವೊಂಜಿ ಡ್ರೀಮ್ ಡೀಲ್ದ ಬಗ್ಗೆಡ್ ಏನು ಪನೊಂದುಲ್ಲ ನಮ್ಮ ಮುಂಚೆನೆ BMR ಉಂಡತೆ ಅವು ಪಕ್ಕ ನ್ಯೂ ಇಂಡಿಯಾ ಚೈನದಕ್ಕನ ಪೂರ ಮುರ್ಕುದು ಅಗಲು ಕಾಸು ತಿಂದೇರು ಪೋಯೇರು ಯಾನಿ ಇತ್ತನೆಟ ಪಾರ್ದಿನ ಕಾಸು ತೆಕ್ ಎಂಕ್ ಬೆಲೆ ಹೆಜ್ಜೆ ಎಂಕ್ ಕಾಸುಲ ಕೊಡ್ತುಜೇರು ಆ ಜನ ಕಾಲ್ ಮನ್ಪುನಾಗ ಎನ್ನ ಕಾಲ್ ರಿಸೀವ್ ಮನ್ಪುಜಿ ಅಂಚ ಆಯ್ತಾ ಆ ಸೈಡ್ ಏನು ಬುಡ್ದು ತಿಂದೇಡ ಓಡಿಬಿಟ್ಟು ತಿನ್ವೇರಿ ಎನ್ನ ಪೋಂಡ 5,000 ಬಾಕಿ ದಕ್ಕನ್ನ ಕಾಸು ಕೋಟಿ ತಿಂಗದೇರಾಗು ತಿಂತೇರು ಎನ್ನ ಪೋಂಡ 5,000 ಪಾಡು നല്ല ದೇವರಿಗೆ ಅವು ಹಾಕಲಿಗೆ ಎಡ್ಡೆಗತ್ತು ಮಾತ್ರ ಪಾಪದಕ್ಕಲ್ಲ ಕಾಸು ಅಂಚಲ್ಲಿ ಊಟದ ಬೆಲ್ಲಿ ಎಡ್ಡೆಗತ್ತವು ಅಂಚ ಅಮ್ಮನ ಒಂದೆಲ್ಲ ಅಡಿಗೆ ನಾನು ಈ ವಿಷಯಕ್ಕೋಸ್ಕರ ನಾನು ವಿಡಿಯೋ ಮಂತೀನಿ ಅಂಚ ನಾನು ತೋಜಂದಿಲ್ಲ ಒಂದು ನಿಮಿಷ ಅಂತಲೇ ಬಾ ದೇವ ಓಕೆ ಬೇಡ ಒಂಚೂರು ಜಸ್ಟ್ ಚೋಜುನ ತಾನು ಆ ಬಗ್ಗೆ ವಿಷಯ ಪಾತ್ರೆ ಪಂಡದೆ ನಾನು ವಿಡಿಯೋ ಮಂತೀನಿ ದಯಪಂಡ ಪೂರ ಬಗ್ಗೆದ ಕಾಸನೆಟ್ಟು ಸ್ಕ್ಯಾಮ್ ಅಂತಿದ್ದೆ ಹೇಳಕ್ಕಲು ಪೂರ ಪೋತುಂಡು ಎನ್ನ ಕಾಸಲೆಜ್ಜಿ ಸಾಲೆಜ್ಜಿ ಗೈಸ್ ಒಂದು ನಿಮಿಷ ಚಿಕನ್ ಮಸಾಲ ಪಾಡಿಯ ಅಂಚೆನಿ ಗರಂ ಮಸಾಲ ಪಾಡಿಯ ನೆಕ್ಸ್ಟ್ ಕಂಟಿನ್ಯೂ ಮಾಡ್ತಾರೆ ಮಗುರುಂಡ ಕಜಿಪಾಡು ಇನ್ನೊಂದು ಪರ ದಾದ ಪನ್ಪಲ್ಲ ಅರ್ಧಡೆ ಉಂಟದು ಪೂರ ಇನ್ನೊಂದೊಂದು ಜಾವಡು ಬಂದು ಮಂತ್ ಬೊಕ್ಕಾವೈತೆ ತುಪ್ಪ ಪನ್ಪೆ ಅನ್ನ ದಾದಿ ವಿಷಯ ಪಂಡದು ಎನ್ನ ನೆತ್ತ ಬಗ್ಗೆ ಒಂಜಿ ಎರಡನೇ ಪಾತಿರ್ಪದು ಆ ಮೇಡಮ್ಡನೇ ಪಾತಿರ್ಪದು ಈ ಬಗ್ಗೆದೆಲ್ಲ ಯಾನಿಕ್ಲಿಗೆ ಒಂಜಿ ವಿಡಿಯೋ ಮನ್ಪೆ ಬರ್ರೆ ಬಂತೇವೆ ಮೇಡಮು ಅಮ್ಮ ಉಪ್ಪು ತಲೆಗೆ ದೇವರೇ ಸಾಕು ಬರ್ಚಿ ಬಾ ಯಾವ ನಿನ್ನೆ ಯಾವ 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 ಸೋಗಣ ನಾ ಗಸಿ ಆಡು ಯಾವ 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 ನಾನು ರೀತಿನಿ ಅದೇ ತರ ಎಲ್ಲ ಮುಗಿದು ಗ್ಯಾಸ್ ಆಫ್ ಓಕೆ
ಓಕೆ ಗೈಸ್, ಡ್ರೀಮ್ ಡೀಲ್ದ ಬಗ್ಗೆ ದಾದ ಪನ್ಪುನ್ ಪಂಡ ಐಟಿ ಎಡ್ಡೆ ಅಭಿಪ್ರಾಯ ಉಂಡು ಮಾತಾಡಿಲ್ಲ ಅಂಚನೆ ಕೆಲವು ಏನು ಪ್ರತಿ ಒಂಜನ ಏನು ಯೂಟ್ಯೂಬ್ ಹೋಗ್ಲ ಸರ್ಚ್ ಮಾಡ್ಬಂತ ತೂಪುಜಿ ಐತ ಬಗ್ಗೆ ಏನು ಡ್ರೀಮ್ ಡೀಲ್ ಬಗ್ಗೆ ಏನು ಸರ್ಚ್ ಮಾಡ್ತೆ ಐತನೇ ಒಂಜಿ ಮೇಡಮ್ ಉಳ್ಳೇರು ಆರು ತರನ ಪಂಟೇರು ಏನೊಂಜಿ ದಿನೇ ಹಿಂಗಲ್ಲ ಈ ಬಿಸ್ನೆಸ್ ಒಂಜಿ ವಿಡಿಯೋ ಮಂತದ್ದು ಅಪ್ಲೋಡ್ ಮಾಡ್ತದ ಅಂದು ಪಂಡ ಹಿಂಗೈಟು ಮಸ್ತ್ ಸರ್ಚ್ ಮಾಡ್ಕೊಂಡಾಗ ಅವು ಬೆಸ್ಟ್ ತೋಜೊಂದುಂಡು ಮಸ್ತ್ ಜನಕ್ಕೆಲ್ಲ ಐಟ್ ಹೆಲ್ಪ್ ಆಗ್ತಂದು ಪ್ರತಿ ಒಂದು ಜನ ಏಜೆಂಟ್ ಐನ್ ಹಾಕ್ಲಿಕ್ಕೆ ಅವಡು ಪ್ರತಿ ಐಟು ಬೇಲೆ ಮಾಡ್ಕೊಂಡಾಗ ಅದು ಸೇರ್ನಕ್ಲಿಲ್ಲ ಅವಡು ಮೋಸ ಆಗ್ತಜಿ ಐಟ್ ಹಾಕ್ಲಿಕ್ಕೆ ಆಯ್ತಾ ದಾದ ಪ್ಲೇಟ್ ಸೇವ್ ಮಂದಿ ಇರ್ತದೆ ಹಾಕ್ಲಿಕ್ಕೆ ತಿಕ್ಕೊಂದುಂಡು ಅಂಚ ಮಾರೆ ನಮಗೆ ಕಾಲಿಫ್ಲವರ್ಲ ಬೇಯ್ತದೆ ತಿಕ್ಕೊಂದುಂಡು ಅಂಚ ತೊಂದರೆ ಇನ್ನ ಅನಿಸಿಕೆದಾದ ಬಂಡ ಅವನು ತೊಂದರೆ ಇಜ್ಜಿ ಮಾತೆರೆಗ್ಲ ಸೇರೊಲಿ ಪಂಪಿನ ಕನ್ಫರ್ಮ್ ಉಂಡು ದಾಪ 100% ಆಯ್ತು ರಿಸಲ್ಟ್ ಉಂಡು ಗೈಸ್ ಆಯ್ತು ನೆಕ್ಸ್ಟ್ ಏನಪ್ಪೋದು ಅರ್ಡನೇ ಆ ಮೇಡಮ್ನೇ ಪಾತಿರ್ಬೋದು ನಿಕ್ಲಿಗೆ ಏನಾಯ್ತ ಬಗ್ಗೆ ಕಂಪ್ಲೀಟ್ ವಿಷಯನ ದೇತ್ತೊಂದು ಇಂಗ್ಲೀಷ್ ಬಂದ ಇನ್ಫಾರ್ಮೇಶನ್ ಅಡೆಮುಟ ಹೋಗ್ಬಿಟ್ಟ ಹಿಂಗೆ ಆಪಜಿ ಕಲ್ದಿ ಅಡೆಮುಟ ಅದ ಪೂರ ವಿಷಯಕ್ಕೆ ತಂದು ಅದನ್ನ ಬೈಡೆ ಏನೋ ನಿಕ್ಲಿಗೆ ಏನು ಐತ ಬಗ್ಗೆ ಒಂಜಿ ಏನು ಅದನ್ನ ಇಲ್ಲಗೆ ಹೋದು ಅರ್ಡನೇ ಪಾತಿದ್ದು ಐತ ಬಗ್ಗೆ ನಿಕ್ಲಿಗೆ ಏನು ಆ ವಿಡಿಯೋಡಿ ಅಂತ ಇರ್ತವೆ ಅಂಚ ಎಲ್ಲ ಇಟ್ಟೊಂಜಿ ಏಜೆಂಟ್ ಅದು ಸೇರೋಡು ಬಂದು ಒಳ್ಳೆ ಅಂಡ್ ಇತ್ತೆ ಹಿಂಗಾತು ಅಂದುಲೆಜ್ಜಿ ಪಂತೆರಡ ಉದರ್ ಮಾತ ಕೊರ್ದಾತಂದು ಸೇರು ಐತ ಬಗ್ಗೆ ಎಲ್ಲ ಏನು ವಿಡಿಯೋ ಏನು ಬಂದಾಗ ನೋಡಿ ಪಾರ್ದು ಮಂತಂದು ಏರಿಗೆ ಮಾತ ಐಟಿ ಇಂಟ್ರೆಸ್ಟ್ ಉಂಡು ತುಲೆ ಇತ್ತು ನಾನು ಅರ್ನ ಕಾಂಟ್ಯಾಕ್ಟ್ ಏನು ಆ ಮೇಡಮ್ನ ಕಾಂಟ್ಯಾಕ್ಟ್ ನಿಕ್ಲಿ ಡಿಸ್ಪ್ಲೇ ಇತ್ತೆ ಬಾಡಜಿ ಅರ್ಡಕ್ಕೇಂದು ಈರ್ನ ಕಾಂಟ್ಯಾಕ್ಟ್ ಅರ್ನ ಕಾಂಟ್ಯಾಕ್ಟ್ ಮೇಡಮ್ನ ಕಾಂಟ್ಯಾಕ್ಟ್ ಎನ್ನ ಮುಖಾಂತರ ಅರ್ನ ಕಾಂಟ್ಯಾಕ್ಟ್ ನಾನು ಡಿಸ್ಪ್ಲೇಡು ನೆಕ್ಸ್ಟ್ ವೀಡಿಯೋಡು ಅರ್ನ ವೀಡಿಯೋ ಮಾಡ್ಕೊಂಡಾಗ ಆ ವೀಡಿಯೋಡಿ ನಿಕ್ಲೆಗ್ ನೆಕ್ಸ್ಟ್ ವೀಡಿಯೋಡಿ ಅರ್ನ ಕಾಂಟ್ಯಾಕ್ಟ್ ಪಾರ್ದು ನಿಕ್ಲೆಗ್ ಏನು ವೀಡಿಯೋಡು ಸೆಂಡ್ ಮಾಡ್ಕೊಳ್ಳೋಣ ಅಂಚೈತೆ ಏನು ಚಿಕನ್ ಮಸಾಲನು ಪಾಡೋದಿಲ್ಲ ಗ್ಯಾಸ್ ಅಂತ ಸ್ಲೋಲಿಗ ಕೊತ್ತಂಬರಿ ಪುಡಿ ಪಾಡ್ದು ಅಂಡ ಬೊಚ್ಚಿಗೆ ಒಂದು ಸ್ಮೆಲ್ ಬರ್ಕೊಂಡು ಅಂಚೆನೆ ಏನು ಪಾಡೋದಿಲ್ಲ ಎಸ್ ಆರ್ ಅದಕ್ಕಲ್ಲ ಗರಂ ಮಸಾಲ ಪಾಡೋದಿಲ್ಲ ಓಕೆ ಈತ ಮಾತ್ರ ಪಾಡ್ದು ಬೆಚ್ಚೊಂದು ಅದು ಮಿಕ್ಸ್ ಮಾಡ ಓಕೆ ಮಿಕ್ಸ್ ನೆಕ್ ಬೋಕ ಗೈಸ್ ತಾರ ಇದ ಪೇರ್ ಪಾಡೋಣ ಅದೇ ತಾರ ಇದ ಪೇರ್ ಪಾಡ್ದು ಎಡ್ಡೆ ಮನ್ಪುಡು ಮಸ್ತ್ ಎಡ್ಡೆ ಹಾಕುದು ಸೋಕ್ ಹಾಕುದು ಅಂಚಿನಿ ಸೋಕ ಆಂಡು ಎನ್ನ ಇನ್ನಿತ ಮಧ್ಯಾಹ್ನದ ಸೋಕ ಆಂಡು ಅದ ನಿಕ್ಲೆಗೆ ಐಟು ದಾದ ಅಭಿಪ್ರಾಯ ಉಂಡು ಪಂಡದ ಇಂಕ್ ಮೆಸೇಜ್ ಮಾಡ್ತಲೆ ನಿಕ್ಲೆಗೆ ಅವು ಬೋರ್ಡು ಬಂದಾಂಡ ಐಕ್ ಸೇರೋಡು ಸ್ಕೀಮ್ ಬೋರ್ಡು ಪಂಡ ಪ್ರತಿ ಒಂಜಿಲ ಮಾತಲ ನಮ್ಮ ಒಮ್ಮೆಲ್ಲದಾಲ ಎನ್ನರ ಆ್ಯಪ್ ಜೊತೆ ನೆಗೆಟಿವ ಪಾಸಿಟಿವ ಅದನ್ನ ಎನ್ನರ ಆ್ಯಪ್ ಜೊತೆ ಗೈಸ್ ಅದಕ್ಕೆ ನಮ್ಮ ಒಂಜಿ ಪ್ರತಿ ಒಂಜಿ ವಸ್ತು ಅವಡು ಜೊತೆ ನೆಡ್ದು ನಮ್ಮ ನೂದು ಸತ್ಯ ಎಲ್ಲ ಚೆನ್ನಾಗಿ ಮನ್ಕೊಡು ಒರಿ ಆತು ಡಿಸ್ಕೌಂಟ್ ಆದ ಕೊರ್ಪೆ ಬಂದಾಗ ಆಯ್ತಾ ಪಿರವಡು ಏತ್ ಒಂಜಿ ಅಕಲ ಲಾಭದಿದ್ದು ಅಕಲು ಮನ್ಪೇರು ಪನ್ಪಿನಲ್ಲ ನಮ್ಮಲ್ಲ ತೂಡಾಗುದು ಅದೇ ಯಾಲ ಒಂಜಿ ಕಂತದ ಡ್ರೆಸ್ ಆವಾಡು ಪ್ರತಿ ಒಂಜಿ ಎಂಕ್ ತಿಕ್ಕುನ ಡ್ರೆಸ್ ಏನು ಉದಾಹರಣೆ ಎಂಕ್ ಅಲ್ಪ ತಿಕ್ಕುನು 80 ರೂಪಾಯಿ ಓಕೆ 80 ರೂಪಾಯಿಗೆ ಡ್ರೆಸ್ ತಿಕ್ಕುನು ಯಾನ್ ಪತ ಬರ್ತದ ಮುಲ್ಪ 150 ಮಾಡಿ 150 ಎಲ್ಲ ಕಾಸುಲತ್ತು ಪಾಪ ನಮ್ಮಂಚದಕ್ಕೆ ಅವು 150 ಜಾಸ್ತಿ ಗೊಚ್ಚಿ 200 ಮನ್ಬಗ 200 ಮಾಡ್ರೆ 200 ಪಂಡದು ಯಾಂದಾದ ಮನ್ರೆ ಅವಳು 200 ಪಂಡದು ನಿಕ್ಲಿಗೆ 150 ರೂಪಾಯಿ ಕೊಡ್ತಾರೆ ಇಂಕೇತು ಲಾಭ ಉಂಡು 120 ರೂಪಾಯಿ ಲಾಭ ಅಂಚೆನೆ ಈ ವಿಷಯ ಇಲ್ಲ ಅಂಚೆ ನಮ್ಮ ತೂದು ತೂವಂದ ಪತ್ತಂದೆ ಅವಳ ಮಾಡ್ಕೊಚ್ಚಿ ಇಂಕ್ ದಾದ ಅನಿಸಿಕೆ ಬಂಡ ಇಂಕ್ ಈ ಡ್ರೀಮ್ ಬಿಲ್ದ ಬಗ್ಗೆ ಯಾರು ಪಂಡಿನಿಟ್ಲ ಒಂಚೂರು ಐಡಿ ತಿಕ್ಕದಂಡು ಕೆಲವೇನು ಯೂಟ್ಯೂಬ್ಲ ಸರ್ಚ್ ಮಾಡ್ಪೆ ಒಟ್ಟಾರೆ ಓಲ ಅಂಚೆನೆ ಓವು ಪೊಡಿ ಅಂದಲ್ಲ ಯೂಟ್ಯೂಬ್ ಫಸ್ಟ್ ಸರ್ಚ್ ಮಾಡ್ಪೆ ಏತು ಜರುತ್ತ ಇವು ಜಾಸ್ತಿ ಕೊಯ್ದ ಬೈಟ್ ಕೂಡ ಕಮೆಂಟ್ ಇಟ್ಟಿದ್ದ ಓಕೆ ಡ್ರೀಮ್ ಬಿಲ್ದ ಬಗ್ಗೆ ಕೆಲವು ಇಂಕ್ ವಿಡಿಯೋ ಏನು ಪಾಡ್ತಿದ್ದೆ ಯೂಟ್ಯೂಬ್ಡು ಮಸ್ತ್ ಎಡ್ಡುಂಡು ಮಸ್ತ್ ಜನಕ್ಕೆ ಹೆಲ್ಪ್ ಒಂದು ಇಲ್ಲಿ ತಿಕ್ಕೊಂದು ಪಾಪದಾಗ್ಲಿ ಪ್ರತಿ ಒಂಜಿನ ಯಾನು ಪಾರ್ದು ಕೊತ್ತಂಬರಿ ಸೊಪ್ಪು ಗೋವಿಂದ ಕೊತ್ತಂಬರಿ ಸೊಪ್ಪು ಪಾರ್ದಿದೆ ಇತ್ತ ಪಾಡೆ ಅಂಚ ಮನ್ಪೇನ್ ವಿಡಿಯೋ ನೆಕ್ಸ್ಟ್ ಮನ್ಪೆ ಬೋಡಪನ್ನೆ ನಿಕ್ಲಿಗೆ ಏರಿಗಣ್ಣ ಸೇರ್ನ ಬಡೆ ಇತ್ತದಾಲ ಮನ್ಪೊಡಾಂಡ ನಿಕ್ಲು ಯಾನೊಂದು ಪ್ರಮೋಷನ್ ವಿಡಿಯೋದಾಲ ಮನ್ಪನ ಹತ್ತಿರ ತಪ್ಪೇ ನೋಡ್ಜಿ ಮನೆಗೆ ಲಾಭ ಹಾಕೊಂಡು ನಿಜವಾದ ಯಾನ ಆ ವಿಷಯ ಯಾನ್ ಹೋಪುಜಿ ಪಂಡ ಆರೇನ ಯಾನಾರೇನ ಹಾಟಿ ಬಂದು ಲೆಪ್ಪುನು ಗುರ್ತದಾರೆ ಅರ್ಧದಾಲ ಮೋಸಿಜ್ಜಿ ಯಾನ್ ಅರ್ನ ಪುದರ್ ನಾನು ನೆಕ್ಸ್ಟ್ ವಿಡಿಯೋ ಯಾನ್ ನಿಕ್ಲಿಗೆ ಕನಪೈತೆ ಅಥವಾ ಅರ್ನ ವಿಡಿಯೋ ಎಲ್ಲ ಅರೆಲ್ಲ ತುಷ್ಪ ಪಾತೆಯನ್ನ
ಅಪ್ಪಗ ಹರಡಲಿಕ್ಕೆ ಒಂಜಿ ವೀಡಿಯೋ ಪಂತೇರು ಮಲ್ಪುಗ ಪಂಡದು ನನ್ನ ಇಲ್ಲಗೆ ಹೋದು ಡ್ರೀಮ್ ಡೀಲ್ದ ಬಗ್ಗೆ ದಾದ ಆಯ್ತ ಅಭಿಪ್ರಾಯ ಬಂದದ್ದು ಯಾನ ನಿಕ್ಲಿಗೆ ತೆರಿಪಾವೆ ಇಂಟ್ರೆಸ್ಟ್ ಇತ್ತಿನಕ್ಕೂ ನೆಕ್ಸ್ಟ್ ವೀಡಿಯೋ ಮನ್ಪನಾಗ ಐಟಿ ನನ್ನ ನಂಬರ್ ನಾನು ನೆಟ್ಟು ತಿಳಿಸ್ಬೇಡಿ ಮೆನ್ಷನ್ ಮಾಡ್ಬೇ ಇಂಟ್ರೆಸ್ಟ್ ಇತ್ತಿನಕ್ಕೂ ಐಕ್ ಮನ್ಪುಲಿ ಓಕೆ ಸೂಪರ್ ಆಗಿದೆ ಪಾಡು ಬಚ್ಚಾ ಶುಗರ್ ಇದು ಗಸಿ ಗಸಿ ಬುಡ್ಚತ್ತ ನೀರು ಬುಡ್ಚಿ ಹಿಂಗೆ ಆಯ್ತಾ ಹಾಂ ಪಪ್ಪಡದ ಗಸಿ ಕೈ ಕುಟ್ಟು ತಾಂಡನೆ ಬೇರೆ ಹಿಂಗೆ ಗಸಿ ಹಿಂಗಲ್ಲ ಬಟಾಟೆ ಕಾಲಿಫ್ಲವರ್ ಚಿಕನ್ ಮಸಾಲೆ ಕೂಡ ಕರೆಕ್ಟ್ ಆಂಡು ಶೂಕಾಂಡು ತೋರಿ ಕೆಸೆಂಚಾಂಡು ತುಲೆ ಶೋಕಾಂಡು ಓಕೆ ಗಸಿ ಅದು ಶೋಕಾಂಡು ಖಾರ ಅದು ಅಮ್ಮನೆಲ್ಲ ಆಂಡು ರೆಡ್ಡೆಲ್ಲ ಒಟ್ಟಿಗೆ ಬಂತೆ ಓಕೆ ಅಡಿಗೆ ಅರ್ಧಡು ಈಗ ಎನ್ನೊರ್ಚಿ ಮಾರ ಮೂಲದಾದ ಪೂರಲ್ಲ ಹೊರನೆ ಬಗುಲು ಜಲ್ಲು ದೂರ ಪನಂದಿಲ್ಲ ಪಂಡಿತು ದಯ ಬಂಡ ಈಗ ಬೇಲೆಲ್ಲ ಆವಡು ನನ್ನ ಮಧ್ಯಾಹ್ನ ನಾಡು ನಾಡು ಬೇರೆ शो कर माँ ये जिंदगी का अजनबी का इंतज़ार है वे क्या हम करें अजनबी का यार रडड़ जर्ती नजी मारली ये जर्ती मंतला या वजह कैसी गाड़ी के कोने गाड़ी तो पटल तक कोने ಇದು ಅರ್ಧಂತಿ నేను ಕಂಟಿನ್ಯೂ ಮನ್ಪೆ ಜಸ್ಟ್ ಒಂದು ಟೈಮ್ ಕೊಡ್ರೆ ಮನ್ಪೆ ಇನ್ನು ವಿಡಿಯೋ ಮನ್ಕೊಡು ಬಂದೆ ಅದಕ್ಕೋಸ್ಕರ ಮನ್ಕೊಡು ಬಂದಿದ್ದೆ ಓಕೆನಾ ಇನ್ನು ಇಲ್ಲಿಗೆ ಅಡಿಗೆ ಕೋಣೆಯ ಕೆಲಸ ಮುಕ್ತಾಯವಾಯಿತು ತೋಲಿ ನನ್ನ ಕಜಿಪ್ಪು ಅಡ್ಲಾಂಡು ನುಪ್ಪೆಲ್ಲ ಹಾತಿಂಡು ಇಂದೆಲ್ಲ ಹಾತಿಂಡು ಈತು ಪುರ ಆಂಡು ನನ್ನ బాగా దగ్గరుండు గైస్ రాసిండు బాగా దగ్గరుండు బొక్క దిక్కుగా ఓకేదా ಅಂಚ ಪಂಡತೆ ಅಂಚ ಡ್ರೀಮ್ ಡೀಲ್ ಬಗ್ಗೆ ಅಂತ ಪಾತಿರೋಂತೀನಿ ಓಕೆ ಡ್ರೀಮ್ ಡೀಲ್ ಬಗ್ಗೆ ದಾದ ಪಂಡ ಯಾನು ಐತ ಬಗ್ಗೆ ಯಾನೊಂಜಿ ಎಲ್ಲೇ ಮಟ್ಟಿಗೆ ಯಾನೊಂಜಿ ವೀಡಿಯೋ ಮನ್ಪೆ ಎರಡ ಪಾತಿರ್ದಡಕ್ಕೇಂದು ಆವು ಪಂಡಡೆ ಮನ್ಪೆ ಎಂಕಲೊಂಜಿ ಅಕ್ಕನ ಮಗಳೊಂಜಿ ಮದುವೆ ಆಯ್ಬೇಕು ಯಾನ ಐಕೊಂಜಿ ಸೇರ್ವೆ ಒಂದು ಉಲ್ಲೆನು ತುಕ ದಾದ ಆಪುಂಡು ಪಂಡದು ನಿಕಲ ಅಂಚೆನೆ ನಿಕಲ ಸಪೋರ್ಟ್ಲ ಬೋರ್ಡ್ ಇಂಕ್ ಬೆಂಬಲಲ್ಲ ಬೋರ್ಡ್ ಗೈಸೇನು ಪನ್ಪುನಿ ದಾದನ ಒಂಚೂರು ಇಟ್ಟು ಮಿಸ್ಟೇಕ್ ಆವು ದಾದ ಪಂಡದು ತಾತ ಜಾಪುಜಿ ಪಂಡ್ರೆ ಲಾಗ್ ಮಂತದ್ಲ ಗೊತ್ತಿಜ್ಜಿ ಫಸ್ಟ್ ದಾಲಜಿ ಪಾತೆರ ಬರ್ತಾನೆ ಎತ್ತಲ ಏನು ಪಾತೆರುವೆ ಬಡ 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 ಪಾತೆರುವೆ ಅಂಚ ಐಕೆ ನಾನು ಪಂಡದು ಮತ್ತಿನಿಲ್ಲ ತೂಲೆ ನಿಕ್ಕಲಿಗೆ ಇಂಚ ಆಪುನಂಚ ಮೇಡಮ್ ಪಾತಿರ್ದು ಕುಡರ ಎತ್ತು ಸರ್ತಿ ಪಂಡನೆ ಗೊತ್ತಿಜಿ ವೀಡಿಯೋ ತೂಯಿನಕ್ಲೆ ಬಂಡೆಚ್ಚ ಮೊಲಂಜಿ ಎತ್ತು ಸರ್ತಿ ಪನ್ಪಲ್ ಮಾರ ಅಂದು ಎರಡಕ್ಕೇಂದು ಏನು ಯಾರನ್ನ ನಂಬರ್ ನಾನು ಮೆನ್ಷನ್ ನೆಕ್ಸ್ಟ್ ವೀಡಿಯೋ ಇತ್ತದ ವೀಡಿಯೋ ಪುದರ್ಲ ಮನ್ಪಿಜಿ ನಂಬರ್ಲ ಪಾಡುಜಿ ಏರಿಂದಲ ಪನ್ಪಿಜಿ ಎರಡೊಂಜಿ ಪಾತೆರ ಕೇಂದು ಏಪ ವೀಡಿಯೋ ಮನ್ಪುಡು ಬಂದಪ್ಪ ಯಾನರ್ನ ಇಲ್ಲಗ ಪೋದು ಅರ್ಡ ಪಾದಿ ಜನ ದಾದ ಪಂಡದು ಅರ್ನ ನಿಜವಲ್ಲ ಅರ್ನ ಅವು ಬಿಸ್ನೆಸ್ ಮಂದೊಂದಿಲ್ಲೇರಾರು ಅರು ಮಸ್ತ್ ಐಟು ಎಡ್ಡೆ ಆತೇರು ಪಂಡದ ಪನ್ನೊಲಿ ಮಸ್ತ್ ಒಂಜಿ ಪಂಡ ಅರ್ನ ಪನ್ಪುನ ರೀತಿ ಇರೋದು ಹೆಂಗೆ 75% ಹೆಂಗೆ ಅರ್ಥ ಆಗ್ತಿದ್ರು 10% ಅರ್ಥ ಆತಿಜ್ಜಿ 75% ಅರ್ಥ ಆಯ್ತು ನಾನು 100% ಹೆಂಗೆ ಅರ್ಥ ಓಡಾಡ ಏನು ವೀಡಿಯೋ ಮುಖಾಂತರ ನಿಕ್ಲೆ ಪನ್ಪವಳು ಆರೇನೆಲ್ಲ ತೊಜಪವೆ ವೀಡಿಯೋಲ್ಲ ಮನ್ಪವೆ ಐತೆ ವಿಷಯ ಎರಡು ಪಾತೆರ್ಪವೆ ಪಕ್ಕ ನಿಕ್ಲಿಗೆ ಅರ್ಥ ಆಪುಂಡು ದಾದ ಪಂಡದು ಅಣ್ಣ ಈ ಡ್ರೀಮ್ ಡೀಲ್ದ ಬಗ್ಗೆ ಪಣ ಬಂದ ಅಣ್ಣ ನೆಟ್ಟದಾಲ ಮೋಸ ಇಜ್ಜಿ ಡೋಂಗಿ ಇಜ್ಜಿ
ಈ ಬಿ ಎಮ್ ಅರ್ಧಕ್ಕೆಲ್ಲ ಗೊತ್ತಿಜ್ಜಿ ಅಕ್ಕಳು ಅಂತ ಇಟ್ಟಿತ್ತೀನಿ ಮಾರ ದಾಲ ಒಂದು ಇತ್ತಿಜ್ಜಿ ಅವ್ರ ಅಂದಾಜು ಪಾದಿತ್ತೆ ಅಕ್ಕಲ್ಲ ಅಂಚ ಆಪುಜಿ ಬಣ್ಣ ಅವಳ ಪೋಂಡಿಗೆ ಈ ನೀಂಡಿದ ಬಜ್ಜಿ ಕಚಡ ಎತ್ತು ಸೇರ್ಪದಿನ ಜನ ಕೊಂಚ ಕಾಲ್ ಮಂತ್ ಕೇಳೊಂದಿಲ್ಲ ಮೊರಡೆ ಮಣಿ 26 ಕರಿಂಡು ತಿಂಡೆ ಅದು ತಿಂದದ್ದು ಪಾಡಂಚಿ ಮಣ್ಣು ತಿಂದು ಪಾಡು ಕೋಪ ಬರೋದು ನಿಂಗಾಯ್ತು ವಿಷಯ ಪಾತಿರ್ನಾಗ ಏತೋ ಜನ ಅತ್ತ ಸಾಪ ಉಪ್ಪು ಹಾಕ್ಲಿಗೆ ಅಕ್ಕಲು ಉಂಡತೆ ಡ್ರೀಮ್ ಟೆಲತ್ತು ನೀಂಡಿದಕ್ಕಲು ಕಾಸು 20,000 30,000 ಪ್ರತಿ ಒಂಜಿ ಜೊತೆಲ್ಲ ಕಾಸು ತಂದೇನೆ ಯಾನ್ ಕೇಂದಿನಿ 5,000 ಕೊರ್ಲೆ ಪಂಡದು ಕೊರ್ಪುನೆ ಇಜ್ಜಿ ಆ ಜನ ಫೋನ್ ಎದಿಪ್ಪುಜಿ ದಾಲಜ್ಜಿ ಯಾನ್ ಮೆಸೇಜ್ ದಾದ ಪಂತದ್ದು ಕಮೆಂಟ್ ಪಾರ್ದೆ ಜನ ಏರಿಂದ ಬುಡ್ಚಿ ನಂಬರ್ ಉಂಡೆಂಡ ಕಾಲ್ ಮಾಡ್ತಾರೆ ದೆಪ್ಪುಜಿ ನನ್ನ ವೀಡಿಯೋ ತೂದಿತ್ತಿನ ಪ್ಲೀಸ್ ಅದಕ್ಕೆ ಒಂಜಿ ಈ ವಿಡಿಯೋ ಶೇರ್ ಮಾಡ್ತಿಲ್ಲ ಪಾಪದಕ್ಕೆಲ್ಲ ಕಾಸು ಆ್ಯಪಲ್ಲ ತಿನ್ನೋಡ್ಸಿ ಎಡ್ಡತ್ತು ಎಂಕುಲ್ಲ ಒಂಜಿ 1,000 ರೂಪಾಯಿ ತಿಂಗಳು ಬೆನೋಡಲ್ಲ ಯಾನಪ್ಪ ಒಂಜಿ ಬೇಲೆ ಪೂದಪ್ಪನ ಪಾಡ್ದಿಂದ ಈಗ ಎಲ್ಲದಕ್ಕಲೆ ಗೊತ್ತಿಜ್ಜಿ ಪಾಡ್ದಿನ ಸಡನ್ ಒಂಜಿ 10-20 ತಿಂಗಳು ಅನ್ನಗೆನ್ನ ಕಾಸು ತಿಕ್ಕು ಐಕ ತಕ್ಕದಾಲ ತಿಕ್ಕು ಬಂಬಿನ ಆಸಿಡ್ ಯಾನ್ ಸೇರ್ದಿನಿ ಬಾಕಿದಕ್ಕಲು ಮಾತೆಲ್ಲ ಅಂಚಾರ ಅವೇ ಆಸಿಡ್ ಸೇರ್ದಿನಕ್ಕಲು ದಾಲ ಅಕ್ಕಲ ಜಾಲಿ ಮಂಪೆರ ಸೇರ್ದಿನ ತೊಂದೆನ ಒಂಚೂರು ತೇರಿಲ್ಲ ನೀಕುಲು ಮೋಸ ಮಂಪೆಡ್ದು ನೂದು ಸರ್ತಿ ಒಂಚು ಆಲೋಚನೆ ಅನ್ಬಿಡು ಎಂದು ಕಲಿಯುಗ ಇನಿ ಮಂತಿನ ಇನಿ ಬೈಯದಲ್ಲೇ ತಿಕ್ಕೊಂಡು ಅವು ಜಾಸ್ತಿ ದಿನಲ್ಲ ಪೋಪು ಜೇರೆಗ್ಲ ಬಂಜಿ ಮುಟ್ಟ ತಿನ್ನರೆ ಪೋಪು ನಿಜ್ಜಕ್ಲಿಗ ಈತು ಪೋವು ತಿನ್ನರೆ ಲಾಸ್ಟ್ ಬಂಜಿ ಮುಟ್ಟ ಪೋಪು ಎತ್ತುಜಿ ಇಷ್ಟೇ ಎತ್ತನ ಕಾಸು ಕೊರ್ಲೆ ಈಜಿನ ಮಲ್ಲೆಜಿ ತಿಂದದು ಸೈಲೆ ಯಾನ್ ಈತೆ ಪನೊಂದಲ್ಲಿ ವೀಡಿಯೋ ಮಂತ್ರ ದಾಲ ಹೆಂಗೆ ಪಂಡಲ ಹೆಂಗೆ ದಾಲ ಬೇದರ್ಜಿ ಆನ್ ಎದುರೆದುರೆ ಪನ್ಪುನು ಹೆಂಗೆ ಕೈಟದು ಹೆಂಗ ದೀಪುನಂಚಿನ ದಾಲ ಎಜ್ಜಿಗೆ ದಯ ಪಂಡ ಮಸ್ತ್ ಬೇಜಾರಾತ ನಿಂಗೆ ಯಾನ್ ಉಪ್ಪು ನೊಂಗುಲಿ ಬಾಡಿಗಿಡುಪ್ಪುನು ಮಸ್ತ್ ಬಂಗಡುಲ್ಲ ಯಾನ್ ಬೆನೊಂದಿಜ್ಜಿ ಬೇಲೆ ಪೋಂದಿಜ್ಜಿ ಪಾಪ ಹಾಲು ಬೆನ್ಪುನು ಇಲ್ಲಡಿ ಹೆಚ್ಚ ಅವು ಮಾತ ಬುಡ್ಚಿತ ಪನ್ಪುಜಿ ಅಂತ ದಯ ಪಂಡ ಚೀಪಾಪ ಯಾನ್ ಮಸ್ತ್ ಚೀಪ ಆಂಡಲ ಹಿಂಗೆ ದಾಲ ಬೇಜಾರಿಜ್ಜಿ ಅಂಡ ಪಂಪಿನ ವಿಷಯನು ಡೈರೆಕ್ಟ್ ಅದು ಪನ್ನೊಂದಿಲ್ಲ ಪ್ರತಿ ಒಂಜಿ ವಿಷಯ ಎಲ್ಲ ಸೇರ್ನಕ್ಲು ಒಂಚೂರು ಆಲೋಚನೆ ಮಂತ ದುಂಗುಪಿರ ತೂದು ಸೇರ್ಲಿ ಪ್ರತಿ ಜನಕ್ಲೆ ಅಂತ ತಿಳಿಯೋಡೊಂದು ಪಂಡದು ಎನ್ನ ಈ ವಿಡಿಯೋನ 5 ಜನಕ್ಕೆ ಶೇರ್ ಮಾಡ್ಪಲೆ ಏರಿ ಎನ್ನ ಮೈನ್ ಕಾಸು ತಂದಿರ್ತದೆ ಅಕ್ಲೆ ದುಂಬು ಶೇರ್ ಮಾಡ್ಪಲೆ ಕೃಷ್ಣ ಪ್ರೊಡಪ್ಪನಾರು ಅರೆಗೂ ದುಂಬು ಶೇರ್ ಮಾಡ್ಪಲೆ ಆರನ್ನ ಬೊಡೆದು ಜೋಕುಲ್ ತೂವಾಡ ಎನ್ನ ಕೈಟ್ ದೇತೊಂದಿನಿ ಡೈರೆಕ್ಟ್ ನೀ ಉಂಡೆದಕ್ಕೆ ಬತ್ತು ದೇತೊಂದಿನಿ ಆಯ್ತ ಏರಿ ಏಜೆಂಟ್ ಯಾರು ದೇತೊಂದಿನಿ ಆರಾವೇನು ರೆಸ್ಪಾನ್ಸ್ ದೇತ ನೋಡಿ ಆ ನೀತು ಜಂತ ಕಾಸು ಅಂದು ಇದೆ ಅಕ್ಲೆ ಕೊರ್ಪಿನಂಚಿನ ಜವಾಬ್ದಾರಿ ದೇತ ನೋಡಿ ಖಾಲಿ ವಯಸ್ಸನ್ನು ಮಾತ್ರ ಒಂಜಿ ಎಂಕುಲು ಟೀಮ್ದಲ್ಲ ವಯಸ್ಸನ್ನಾಂಡ ಇತ್ತು ಯಾನು ಒಂಜಿ ಈತ ಟೀಮ್ಡ ಒಂದು ವಯಸ್ಸನ್ನು ಅವೇನು ಯಾನ್ ಜವಾಬ್ದಾರಿ ಸಂಘದ ಇಟ್ಟು ಯಾನ್ ಜವಾಬ್ದಾರಿ ಯಾನ್ ಅಕ್ಲೆ ದೆತ್ತು ಕೊರೋಡು ಪಂಡದು ಒಂದು ಒಪ್ಪುರಕ್ಲೆ ಇಜ್ಜಿ ತಿಂದೇರು ಪೋಯಿರು ಬನ್ಪಿರು ಮಕ್ಕಳು ಏತು ತಿಂತೇರ ಇಟ್ಟು ಅಕ್ಕಳು ದೂರ ಪಾಡ್ನ ಅಕ್ಲಿಗೆ ತಿಂತ ಬಂಡ ಇಟ್ಟು ಏಜೆಂಟ್ ನಕುಲ್ಲೆಲ್ಲ ಕೈ ಉಂಡಾಯ್ತು ಅದಕ್ಕೋಸ್ಕರ ನೀತು ಪಂಡದ ಈ ವಿಡಿಯೋ ನಾನು ಎಂಡ್ ಮಂತಂದಿಲ್ಲ ಗೈಸ್ ನಾನೆಲ್ಲ ಅದು ವೀಡಿಯೋ ಮನ್ಪಡ ಹೆಂಗೆ ಕೊಂಚ ಕಮೆಂಟ್ ಮಂತ್ಲಿ ವೀಡಿಯೋ ಬೋರ್ಡ್ ಪಂಡದು ಯಾನು ವಾಗ್ ಮನ್ಪೋಯಾನು ಆಯ್ತು ಅಂತ ಮನ್ಪರ ಆ ಒಂದಿನಿಗೆ ಅಂತ ಒಂಚೂರು ಪ್ರಾಬ್ಲಮ್ ಇತ್ತಿನಿಗೋಸ್ಕರ ಮಂತೊಂದಿಜ್ಜಿ ಮಂಡ್ರೆ ಟೆನ್ಷನ್ ಆತಂದು ಲೈಕ್ ದಾಲ ಏನಾಡ್ತದಲ್ಲ ತಪ್ಪಾದಿತ್ತು ನಾ ಯಾನಿಕಲ್ಲ ಕ್ಷಮಕ್ಕೇನು ಎನ್ನ ಈ ಚಾನಲ್ ದಾಲ ಏನ್ ದಾಲ ಏರೆಗ್ಲ ಪಾತಿದ್ದು ಏನು ಅಂಚಿತ್ತಿನಕ್ಲಿಗೆ ಏರೆಗ್ಲ ದಾಲ ಪಾತಿದ್ದು ಎಡ್ಡೆ ಪಾತಿರ್ದಕ್ಕೆ ಅಂಡ ಏರೆಗ್ಲ ದಾಲ ಪಂತಿಜ್ಜಿ ಬಂದೆ ಕ್ಷಮೆ ಕೇನ್ವೇನು ತಪ್ಪದಿತ್ತನ ಸಾರಿ ಏರಿಗ್ಲ ಬೇಜಾರಾಪ್ಲಾಕೈತಿಲ್ಲ ಯಾನ್ ಪಂತಿನ ಸರಿಯಿಂದ ನಿಕ್ಲಿಗೆ ಗೊತ್ತಾವು ಕಮೆಂಟ್ ಮೂಲಕ ಹಿಂಗೆ ನಿಕ್ಕಲು ತೆರಿಪಲ್ಲ ಗ್ಯಾಸ್ ಯಾನ್ ಪಂಡಿನ ಸರಿ ಪಂಡ ದಯ ಪಂಡ ಅರ್ಥ ಹಾಕೊಂಡು ಪಾಪದಕ್ಲಿಗೆ ಮಸ್ತ್ ಅರ್ಥ ಒಂದೊಂದು ಕೆಲವರು ಕಾಸು ಪಾಡು ಬಂದು ಬಿಡ್ತೀರಿ ಪಾವಡ್ ತಿನ್ನಾಡು ಎಡ್ಡೆ ಆವಾಡು ಪಂಪಿ ಅಂಡ ಆ ಕುಲ್ಲ ಒಂಜಿ ತಿಂಗಳು ಕಟ್ಟನಾಗ ಅವು 15 ತಾರೀಕು ಕಟ್ಟೋಡು ಪಂಡ 14 ತಾರೀಕು ದಾನಿ ಆಲೋಚನೆ ಮನ್ಪೇರು ಎಲ್ಲ ಕಾಸು ಕಟ್ಟೋಡು ದಾದ ಮನ್ಪುನಿ ಇಂಚಾಣ ಮಂತ್ ಒಂಜಿ ಪಾಡೋಡತ ಪಂಪಿನ ಪಾಡ್ದುಪ್ಪೇರು ಬಂಗಡಿ 2 ಸಾಲದಿರ್ತದೆ ಬೆಂತಿನ ಕಾಸು ಅವಳು ಮಾತೆಲ್ಲ ಅಕಲಕ್ಕಳು ಬೆಂತಿನ ಕಾಸು ಅಕಲ ಸ್ವಂತ ಕಾಸತಿ ಅದಕ್ಕೋಸ್ಕರ ಪನೊಂದಿಲ್ಲ ಏರಿಗಳ ಮೋಸ ಬಂದ್ಪಾರ ಒಂಜಿ ಪೋರ್ಚಿಂದು ಕಲಿಯುಗ ಗಾಯ್ಸು ಕರ್ಮ ರಿಟರ್ನು ಇದು ಮಾತ್ರ ಒಡ್ಡಿಗೆಲ್ಲ ಪೋಪುಜಿ ಏರೇರು ನಾವು ಏತೆ ಜಂತ ಸಾಪ ಏರು ಕೆಲವು ಪಾರ್ದುಪ್ಪೇರು ಆಯ್ ಸೈತೆ ತಿಂದು ಪೋಯಿ ಮರ ಕಟ್ಟಿದ ಪೋಡೆ ಆಯ್ ಸೈದ್ದು ಪೋಡ ಏನ ಇಲ್ಲದಕ್ಲಿಕ್ಕೆ ತಿಕ್ಕಾಡ್ತೀನಿ ಅದಕ್ಕೆ ಪೂರ ಪನ್ಪೇರು ಅವು 10 ಜನ ಸಾಪಾಡು ಒಂಜಿ ಶಾಪ ತಾಗುಡಾಯಿ ಎನ್ನ ತಾಗುಡಿ ಜನ ಗೊತ್ತಿಜ್ಜಿ ಕೆಲವೇರ್ನ ಕಣ್ಣ ನೀರು ಮಾತ್ರ ತಾಗುದಿಪ್ಪು ಎಂಕ್ ಬೈಜ್ಜಿ ಕಾಸು ಎನ್ನ 5 ತಿಂಗಳು ಆಯ್ನು ಫಸ್ಟ್ ಬಂದು ಸೇರ್ದಿನ ಮೇಲೆ ಅವು ತಿಕ್ಕೊಂಡು ಬಾಡಿಗಿಡುಪು ಇಲ್ಲು ತಿಕ್ಕೊಂಡ ಕಾರ್ ತಿಕ್ಕೊಂಡ ಬಂಗಾರ ತಿಕ್ಕೊಂಡ ದಾಲ ವಸ್ತು ತಿಕ್ಕೊಂಡು ಮಾಡಿ ಆ ಸೈಡ್ ಸೇರ್ದೀನಿ ಸೈಯಡ್ ಐತೆ ಸೈತಿ ಅಂಚಿನ ಪಾತ್ರೆ ನಾ ವೀಡಿಯೋ ತೋಡಿ ದಾದ ಪಾತ್ರೆ ಬಂದು ಅಂಚ ದಾಲ ತಪ್ಪೇ ನೋಡ್ಚೆ ಎನ್ನ ಬಗ್ಗೆ ಗೈಸ್ ಪ್ಲೀಸ್ ಎನ್ನ ಈ ವಿಡಿಯೋ ಇಷ್ಟ ಆಡ ಲೈಕ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಶೇರ್ ಮಾಡ್ಲಿ ಅಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ತದೆ ಎನ್ನ ಈ ವಿಡಿಯೋ ತೋಲೆ ಪಂಡದು ಈ ವಿಡಿಯೋ ಇದಕ್ಕೆ ಎನ್ನ ಬಟಾಣಿ ಕಾಲು ಗಸಿ ತೊಟ್ಟು ಗ್ಯಾಸ್ ಎಂಡು ಬಂದಿಲ್ಲ ಓಕೆ ಬಾಯ್ ಗಾಯ್ಸ್ ಥ್ಯಾಂಕ್ ಯು